ಈಗ ಸೆಂಚೆಲ್ಲರು ಮತ್ತು ಸೌಖ್ಯತೆ ಯಾನ ಸೌಖ್ಯ ಇನಿ ಒಂಜಿ ಮೀನು ಕಂಡ್ರೆ ಪೋತ ಬಂಗುಡೆ ಅಂಚೆ ಇಂಕುಲು ಬಂಗುಡದ ಒಂಜಿ ಪುಳಿಮುಂಚಿ ಮನ್ಪುಗ ಆಯ್ತಾ ರೆಸಿಪಿ ಅನ್ನಿಕ್ಲೆ ಪನ್ಪೆ ಅದು ಮುಟ್ಟ ಬಲೆ ಪೊಯ್ ಇಂಕಲಿಲ್ಲ ಲಿಂಬೆ ഞാനൊരു ನೆಲ್ಲಿದ ಜ್ಯೂಸ್ ಮಾಡ್ತಂದಲ್ಲ ಐಕ್ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ಲಿ ನೆಲ್ಲಿ ಬೆಟ್ಟದ ನೆಲ್ಲಿ ಬೊಕ್ಕ ಬೇಸೊಪ್ಪು ಶುಂಠಿ ಫುಲ್ಲು ಗ್ರೈಂಡ್ ಮಾಡ್ಕಲೆ ಗ್ರೈಂಡ್ ಮಾಡ್ತದೆ ಐಕ್ ಒಂಚೂರು ತಿಗತ್ನೈ ಪಾಡ್ದು ಪರ್ಲೆ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ಮಾತ್ರ ಅವು ಜ್ಯೂಸ್ನ ಅರಿಪೋಡು ಅರ್ತದ ಬೇಕಾ ತಿಗತ್ನೈ ಪಾಡ್ಲೆ ಜೇನುತುಪ್ಪ ಪಾರ್ದು ಅವು ಅರ್ತದ ಪರೋಡು ಮಸ್ತ್ ಎಡ್ಡೆ ಹೆಲ್ತ್ಗೆ ಯಾನೊಂದು ಪರೊಂದುಲ್ಲ ಅಂಚೆನೆ ನಿಕುಲ್ಲ ಒಂಜಿ ಪರ್ಲೆ ಪರ್ದು ಎಂಚಾಪುನ ಪಲ್ಲೆ ಮನ್ಪುಲೆ ಇಲ್ಲಡ್ಡ ಅದು ಪೂರ ಮನ್ಪೋಡು ಆರೋಗ್ಯಕ್ಕೆ ಮಸ್ತ್ ಎಡ್ಡೆ ಓಕೆ ಆಮೇಲೆ ಈ ನೆಲ್ಲಿದ ಜ್ಯೂಸು ಮಸ್ತ್ ಎಡ್ಡೆ ಹೆಲ್ತ್ಗೆ ಕುಜಲ್ಗೆ ಸ್ಕಿನ್ನಿಗೆ ಬೊಕ್ಕ ವೈಟ್ ಲಾಸ್ ಮನ್ಪುನಾಕ್ಲೆಗ್ ನೆಲ್ಲಿ ಜ್ಯೂಸ್ ಎಡ್ಡೆ ಹಾಕೊಂಡು ಏನು ಒಂಜು ವಾರದಿಂಚಿ ಪರೊಂದುಲ್ಲ ಅಂಚ ಪೂರ ಸ್ಲಿಮ್ ಆದೇನು ಅಂಚ ಮೋನೆ ನಮ್ಮ ಸ್ಕಿನ್ನಿಗೆ ಪೂರ ಅವು ಮಸ್ತ್ ಎಡ್ಡೆಗೆ ಅಂಚ ಪರೊಂದಿಲ್ಲ ನೆಲ್ಲಿ ನಮ್ಮ ಗಟ್ಟದ ನೆಲ್ಲಿ ಸಿಕ್ಕೊಂಡತೆ ಅವು ಮಸ್ತ್ ಎಡ್ಡೆ ಪರ್ಂಡ ನಿಕುಲ ಪರ್ಲೆ ಈತ ಒಂಜಿ ಇಂಕ್ಲೊಂಜಿ ರೆಸಿಪಿ ಮನ್ಪೇನು ಪುಳಿ ಮುಂಚಿದ ಅವೇ ನಿಕ್ಲಿಗೆ ನಾನು ಅಪ್ಲೋಡ್ ಮನ್ಪೈತೆ ಬಲೆ ನಮ್ಮ ಪೂಕ ಎಂಚ ಮನ್ಪೇನು ಪುಳಿ ಮುಂಚಿ ಮನ್ಪೇರೆ ಬೋಡೈನ ವಸ್ತುತಲೆ ಏನೊಂಜಿ ಈತು ಮುಂಚಿದೆ ತೊಂಡೆ ಅಂಚೆನೆ ಎಡ್ಡೆ ಮುಂಚಿದೆ ತೊಂಡೆ ಅಂಚೆನೆ ಒಂಜಿ ಪುಂಡಿ ಆಪಿನತ್ತು ಬೆಳ್ಳುಳ್ಳಿ ಮಂಜಲ್ದ ಪೊಡಿ ಒಂಜಿ ಲಿಂಬೆ ಗಾತ್ರದತ್ತು ಪುಳಿ ಬೊಕ್ಕ ಅಂತೆ ಮೆತ್ತೆ ಬೊಕ್ಕ ನಮ್ಮ ರಡ್ಡು ಬೇಸೊಪ್ಪು ಪಾಡುವೆ ಅಂಚನೆ ಶುಂಠಿ ಅಂತುಂಡು ಪಾಡುವೆ ಈತೆನ್ನು ಪಾಡ್ದೆಂಕುಲು ನಾನು ಗ್ರೈಂಡ್ ಮನ್ಪೆ ಗ್ಯಾಸ್ ಕೊತ್ತಾಗ ಅತ್ತಿಗೆ ಬಂದು ಖಾರದೆಣ್ಣೆ ಮೇಯ್ತೆ ಮೇಯ್ಕ್ ನೀರುಳ್ಳಿ ಪಾಡುವೆ ಅವು ಸ್ಟೀಲ್ದತೆ ಅಂಚೊಂಚೂರು ಉಪ್ಪಿಗೆ ಬರ್ಪುಣಿಟ್ಟು ಬೊಕ್ಕ ಏಪಲ್ಲ ನಮ್ಮ ಮೀನು ಪಂಪನಾಗ ಒಂದು ರಡ್ಡರಿ ಬೊಳ್ಳುಳ್ಳಿ ಪಾಡ್ಲೆ ದಯಬಂಡ ಅವು ಸ್ಮೆಲ್ ಬರ್ಪುಜಿ ನಮ್ಮ ಮೀನ್ದ ಕಜಿಪು ಪಾಡಮಲ್ಲ ಒಂಚೂರು ಬೇಸೊಪ್ಪುಲ ಪಾಡಿಯ ಬೇಸೊಪ್ಪು ನೀರುಳ್ಳಿ ಬೊಕ್ಕ ಒಂದು ಬೆಳ್ಳುಳ್ಳಿ ಈತ ನೆನ್ನೆಡು ಫ್ರೈ ಮಾಡ್ತೊಂದಿಲ್ಲ ಒಂದು ಬಂಗುಡೆ ಕಂತೀನಿ ಅವು ಎಲ್ಲಿಯ ಇದೊಂಚೂರು ಫ್ರೈ ಮಾಡ್ತಾ ಇರ್ತಂಡ ಅವು ಬೊರ್ಚಿ ಬಂದದ್ದು ಈಗ ಪುಳಿ ಮುಂಚಿ ಮನ್ಪುಗ ಅಂದು ಬಲೆ ರೆಸಿಪಿ ತಶ್ಪಾಯ ತಂಚೆನೆ ಮನ್ಪುಲೆ ಎಡ್ಡೆ ಪುನ್ ಮಾತ್ರ ಒಂಜಿ ಮೀನು ಪಾತಾಯ್ತು ಒಂಚೂರು ಗಸಿ ಪಾರು ತಿಂದನಗನೇ ನಮಕ್ ಮಸ್ತ್ ಟೇಸ್ಟ್ ಬರ್ಪುಂಡು ಒಂದು ಮೀನು ಹೇಳಿ ಆ್ಯಂಡ್ ಅಂಚನೆ ನಾನು ಮಸಾಲೆ ಪಾಡೋದಲ್ಲ ಗ್ರೈಂಡ್ ಮಾಡ್ತೀನ ಮಸಾಲೆ ಪಾರ್ದು ನಮ್ಮ ಒಂಚೂರು ಇಟ್ಟು ಎಣ್ಣೆಡು ಫ್ರೈ ಮಾಡ್ಕೊಡು ಮಸಾಲೆನ ಎಣ್ಣೆಡು ಫ್ರೈ ಮಾಡ್ಲಿ ಫ್ರೈ ಪಂಡ ಒಂದು ಪಜ್ಜಿ ವಾಸನೆ ಬರ್ಪುಂಡದೆ ಇಂಚ ಪಜ್ಜಿ ವಾಸನೆ ಮತ್ತು ಪೋಡು ಎಣ್ಣೆಡು ಫ್ರೈ ಮನ್ಪನಾಗ ತುಲಿ ಎಂಚ ಮಸಾಲೆ ಉಂಡು ಮಸ್ತ್ ನೈಸ್ ಆತುಂಡು ಟೇಸ್ಟ್ ಆಪುಂಡು ಖಾರದ ಎಣ್ಣೆಡು ಒಗ್ಗರಣೆ ಕೊಡೋಡು ಬಗಲ ಸೊ ನೀರು ಮೇಯ್ತೆ ಇಟ್ಲಾಗ ಏತು ದಪ್ಪ ಕೂಡ ಆಗ್ತದಿಲ್ಲ ಜನಕ್ಕೆ ಪುಳಿ ಮುಂಚಿ ಸೂಪರ್ ಹಾಕೊಂಡು ಮೀನಿಂದ ಟೇಸ್ಟ್ ಹಾಕೊಂಡು
ಅವಳ ಕಜಾರಿ ತನುಪ್ಪು ಪಂತಿನ ಗಸಿ ಕಡೆ ಪೋದಿತ್ತ ಬಂಗಡ ಮೀನು ಕನಾರೆ ಅವು ನೊರೆ ಬಂಗಡೆ ನಮ್ಮ ಕೇತು ದಪ್ಪ ಬೋಡು ಆತ ನಮ್ಮ ತೂಂಡಾಂಡು ಕೆಲವರು ದಪ್ಪ ಇಷ್ಟ ಮಾಡ್ತಾರೆ ಕೆಲವರು ಅದ ಅಂತ ಮೀಡಿಯಮ್ ಅದು ಮಸ್ತ್ ದಪ್ಪ ಇತ್ತನಲ್ಲ ಒಂದು ಹಾಕೊಂಡು ಎಡ್ಡೆ ಹಾಕೊಂಡು ಗಂಜಿಗುಲ ಆಯ್ಕೆ ಹಾಕೊಂಡು ತೆಲ್ಪುದಿಂಡ ಬಕ್ಕಲ ಎಡ್ಡೆ ಮಸ್ತ್ ತೆಲುಪು ಬರಬಲ್ಲಿ ಮತ್ತು ದಪ್ಪದಿಲ್ಲ ಮೀಡಿಯಮ್ ಅದ ನಮಕ್ ಉನರ ಎಂಜ ಹಾಕುಂತದೆ ಕೆಲವರು ದಪ್ಪ ಸೀಮಂತದ ಇಂಚೆನ ದೀಪಿಡು ನಮ್ಮ ದುಂಬ ಕೋಲಾಯ ಒಯ್ಪುನೊಂದು ಪನ್ಪೇರು ಐಕ್ ಎಣ್ಣೆ ಮೊರ ಮೈತದು ದೀವಡು ಅದು ದಪ್ಪ ಮಂತ ನಮ್ಮ ಇಲ್ಲಡ ಒಂಜೆಗಳಿಗೆ ಮಧ್ಯಾಹ್ನಕ್ಕೆ ಪುರ ಖಾಲಿ ಬಂದು ಈ ಪೇರು ಹಸಿ ಕುಡೊಂಜಿ ಫ್ರೈ ಇಂಕ್ಲು ಮನ್ಪ ಇತ್ತೆ ಮನ್ಪುಜಿ ನಾವು ಆಯ್ತಾ ರೆಸಿಪ್ಲಾನ್ ನನ್ನ ಸರ್ತಿ ಬಾಡ್ಲ ಪಾಡ್ವೆ ಆಯ್ತು ನಮಕ್ ಫ್ರೈ ಮನ್ಪ ಆಯ್ತಾ ಡಿಫ್ರೆಂಟ್ ಅವಲ ನಮಕ್ ಮಸ್ತು ಶೋಕ ಹಾಕೊಂಡು ಬೇರೆ ಹಂಚೂರು ಆಯ್ತು ಉಪ್ಪು ಪಾಡ್ವೆ ಟೊಮಾಟೊ ಪಾಡ್ದಾರಿ ಕೊದ್ದಿಯೋದುಂಡು ರೆಡಿ ತೂರಿ ಬರತ್ತೆ ಅವು ಖಾಲಿ ಇದೆಲ್ಲ ಶೋಕ ಆಗ್ತದೆ ಮಸಾಲೆ ಖಾಲಿ ನಮ್ಮ ಮಸಾಲೆ ತಿಂಗಳ ಮಸ್ತ್ ಶೋಕು ಇಲ್ಲಿಯ ಬಂಗುಡೆ ತೂಜುಲೆ ಇಲ್ಲಿಯ ಬಂಗುಡೆ ಇವರ ಬಂಗುಡೆ ಮಲ್ಲ ಬಂಗುಡೆ ಕಂಡ್ರೆ ಪೈ ನಿಂತು ಉಜುಂಜೇರಿ ಜಪ್ಪ ಅಂದು ಬರ್ತಾ ಅವು ಜೊತೊಂದು ಎಪ್ಪಡಂತ ನೀನು ಎಡ್ಡೆ ಮಂತದ್ದು ನಿಮ್ಮ ಮಂತದ್ದು ಒಳ್ಳೆ ಬುದ್ಧಿ ತಗೊಂಡು ಕಡೆಗೆ ಒಂದು ಮಸಾಲ ಒಂದು ವೈಪುಡ ಅಡೆಗೆ ಒಂದು ನಿಜ ಅಲ್ಲ ಮನ್ನೊಂದು ಬಿಸಲು ಎಡ್ಡ ಮಂತಂಡ ಬಯ್ಯ ಮಂತದಿ ಓಡು ಮನದಲ್ಲಿ ಕಾಂಡೆಗು ಅವು ಮನದಾನಿಗೂ ಮಂದ್ರ ಮೇಲೆ ಮಂತಿನ ಬಂಗುಡದ ಗಸಿ ಸೂಪರ್ ಆಗಿ ಇನ್ನರೆಲ್ಲ ಒಂದು ನಿಮಗೆ ಗೊಚ್ಚಿ ಬಂಡ ಆಕಲು ಬಂದಿರೋದು ಬೋಟುದ ಬತ್ತಿನ ಮೀನು ಒಂದು ಎಡ್ಡೆಂಡು ರುಚಿ ಉಂಟು ಟೇಸ್ಟ್ ಉಂಟು ಬಂದಿದ್ದು ಏಕೆ ಬೊಕ್ಕಾಯನ್ನು ಕಂತೀನಿ ಮತ್ತು ತೂಕದ ಮತ್ತು ಹಾಕೊಂಡು ಬಂದದ್ದು ಕ್ಲೀನಿಂಗ್ ಒಂದು ಉಂಟೆ ಇಲ್ಲಡಲೆ ಏತು ಬಾಜಲ ಇಲ್ಲದ ಅಟಿದ ಬೇಲೆ ಬಂಡ ಅಂಚೆನೈತೆ ಪೂರಾ ಮಂತದ್ದು ಬೇಲೆ ಮಂತಿನ ಯಾವಜಿ ಬೇರೆ ಇವನ್ನ ಲೇಟ್ ಅಂಡದು ಜಲ್ತ ಬಾಜಂದಕ್ಕೆರೆ ಎಕ್ಕಡೆ ಕಾಂಡ ಬೈದೋಡು ನಾನು ಎಲ್ಲದಿಂಚಿ ಕಾಂಡೆ ಬಲ ಎರಡು ಬಾಜನು ಮಸ್ತ್ ಉಪ್ಪುಂಡು ಮಟ್ಟ ಪಾಯರಂಡು ಮೂಲ್ತುಲೆ ಮೀನು ಬುಡಿದ್ಲಕ್ಕ ಬಂಗುಡೆ ಮೀನು ಬುಡಿದ್ಲಕ್ಕ ಪೂರ ಅಡ್ಡ ಇಟ್ರೆ ಜೊತ್ತೊಂದ ನೆಟೆ ಅದು ಮೊನ್ನೆ ಆಯ್ತು ರಿವೀಲ್ ಮಾಡ್ಬೋದು ಎಲ್ಲ ರಿವೀಲ್ ಮಾಡ್ಬೋದು ಅಡ್ಡ ಬರ್ತದೆ ರಡ್ಡು ಜನಲ ರಡ್ಡು ಮೂರಂದ ಆಯ್ತಾ ಮೀನ ಕಜ್ಜಿ ಮಲ್ಲ ಮಲ್ಲ ಬಂಗುಡೆ ತೀಲ ಕಾಪುನೆ ಇಂಕ್ ಮಸಾಲೆ ವೆಂಕಾಯರ ಅದೇ ಕುದಿ ಬೇಳೆ ಅಜ್ಜಿ ಇಲ್ಲ ಜೊತೆ ಏರ ಆಂಡಲ್ಲ ಇತ್ತಿನಕು ಮೂರು ಇತ್ತಿನಕು ಕಮೆಂಟ್ ಮಾಡ್ಬಿಟ್ಟೆ ಏರ್ ಬಂಡದು ಗೆಸ್ ಮಾಡ್ತದೆ ಒಂದು ರಡ್ಡು ಜನ ಏರ್ ಬಂಡದು ಗೆಸ್ ಮಂತದು ಯಾಕಲ್ಲ ಕುದರ್ವಾಡ್ಲೆ ರಡ್ಡು ಜನ ಒಳ್ಳೇರು ರಡ್ಡು ಪಂಚದ ಗುಜ್ಜಕ್ಕಿಟ್ಟಿರು ಯಾಕಲ್ಲ ಅದು ಮೋನೆಗೆ ವೀಡಿಯೋ ಬರ್ತೀವಿ ಅಡ್ಡ
ತೂಲೆ ಮೀನು ಆಂಡು ಕಡೆಕಿಲ ಕಜಿ ಪಾಂಡು ಕೊದ್ದಿಡು ಮತ್ತೆ 1 ಗಂಟೆ ಒಂದು ಬರ್ತಡು ನಾವು ಅರ್ಧ ಗಂಟೆ ಅಂಚೆ ನೆಪ್ಪಡು ಮಸಾಲ ಪೂರ ಎಡ್ಡೆ ಒಯ್ಪು ಎಡ್ಡೆ ಮನ್ಪುಲೆ ನಿಕ್ಕಲ್ಲ ಟ್ರೈ ಮನ್ಪುಲೆ ಹೆಚ್ಚಿನ ಮನ್ಪೇರು ಕಜಿಪ್ಪುಲು ಮೂಲು ಕುಡ್ಲಾಡು ನಮ್ಮ ಕುಡ್ಲಾಡು ಪೂರ ಇಂಚೆನೆ ಮನ್ಪುನು ಅವಳ ಪಕ್ಕಲ ನಮಕ್ ಭೂತ ಯಾವಡು ಕೋಲ ಅಂಚ ಭೂತ ಯಾವಡು ಭೂತ ಮತ್ತು ಮಸ್ತ್ ಟೇಸ್ಟ್ ಆಗ್ತದೆ ಮನ್ಪುನದ ಆಯ್ತು ಯಾನು ಈ ಮಲ್ಲವಂಗುಡೆ ಮಸ್ತ್ ಎಡ್ಡೆ ನಮ್ಮ ಮನ್ಪುನದ ಕಜಿ ಮಿಂಚ ಪುಳಿ ಮಿಂಚ ಮನ್ಪೊಡು ಅಂಚ ಅವು ಗಂಜಿಗೆ ಈ ಪಕ್ಕ ಮದುವೆ ಹೊತ್ತಿಗೂ ದಾಲ ತಿನ್ಪಿನ ತೋಡುವಾನಾಗ ಅದರ ಅಂಚ ಮನ್ಪುದು ನೀರು ದೋಸೆ ಮನ್ಪುದು ಅವಳ ಮಸ್ತ್ ಎಡ್ಡೆ ಆಗ್ತದೆ ಬಟ್ ಇಂಕಲ್ಲಂದು ಇಲ್ಲ ತುಲೆ ಇಂಕಲ್ ರೆಂಟ್ ಬುಕ್ಕುನು ನೆಟ್ಟು ಬಾಡಿಗೆ ಡುಪ್ಪುನು ಎಲ್ಲರ ಬಾಡಿಗೆ ಇಂಕಲ್ಲ ನಾನೊಂದು ಸರ್ತಿ ಇಲ್ಲದ ವಿಡಿಯೋ ಒಂದು ಹೋಮ್ ಟೂರ್ ಮತ್ತೆ ಇಲ್ಲ ಎಂಚುಂಡು ಕಂಡದ್ದು ತೊಜಪವೆ ನಿಕ್ಕೆ ಮಾತಾಡೋನು ಮುಂಚೆನೆ ಉಂಡು ನೋಡ್ಕೊಳ್ಳಿ ಮತ್ತೆ ಸ್ಮೆಲ್ ಬರೋಣ ಫೈನಲಿ ಎಲ್ಲ ಮೀನು ಪುಳಿ ಮುಂಚಿ ರೆಡಿ ಆ್ಯಂಡ್ ನಾನು ಗ್ಯಾಸ್ ಅಂತ ಆಫ್ ಮಾಡ್ತದ ಇದು ಅನ್ನ ಬೇಲೆಲ್ಲ ಮುಗಿಯೊಂಬರ್ತೀನಿ ಬಾಜಂದಿಕ್ಕು ನಾ ಕ್ಲೀನಿಂಗ್ ಆಂಡ್ ನನ್ನಂತೆ ಚೂರು ಮತ್ತು ಒರೆಸರುಂಡು ಪೂರ ಒರೆಸದಾನಾಗ ಅನ್ನ ಕ್ಲೀನಿಂಗ್ ಹಾಕೊಂಡು ವಿಶು ವಿಶು ಏ ವಿಶು ವಿಶ ಹಾಯ್ ಕೋಳಿ ಸುಕ್ಕ ಮಂತಾರ ಎಡ್ಡೆ ಆಯ್ತಂಡ ಮಂದಿ ಜರ ನನ್ನೆಲ್ಲ ಮಂದಿ ಜರ ಮನ್ಪುಲೆ ಸೂಪರ್ ಹಾಕೊಂಡು ಎಡ್ಡೆ ಹಾಕೊಂಡು ಇತ್ತಿ ಮೀನು ಪುಳಿ ಮುಂಚಿ ಮನ್ಪುಡಿ ಎಲ್ಲೆ ಮಂತದ ಪನ್ನೋಡು ಎಂಕಲ್ಲ ಪನ್ನೋಡು ಮಂತದ ಪನ್ನೋಡು ಎಂಚ ಆತನು ಪನ್ನೋಡು ಅವ ಮೆಸೇಜ್ ಅವೇ ಕಮೆಂಟ್ ಮನ್ಪುಲೆ ಲೈಕ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮಾತೆಲ್ಲ ಸಪೋರ್ಟ್ ಮನ್ಪುಲೆ ಬಾಯ್ ಗಾಯ್ಸ್ ಎನ್ನ ಸೈಕಲ್ ತೂಲೆ 2 ವರ್ಷದ ಹಾಯ್ ಗಾಡ್ ಬಂದಾಗ ಇತ್ತೆ ಊರು ಬಂದಾಗ ಬತ್ತದ ಇಲ್ಲರ್ದಿ ಉಂಡು ಮಲ್ಲ ಸೈಕಲ್ ಅವು ಡಿಸ್ಕ್ ಒಂದು ಪುಸ್ಕ ಅವು ಡಿಸ್ಕ್ ಒಂದು ಪುಸ್ಕ ಅವು ಡಿಸ್ಕ್ ನೀನೆ ಪತ್ತ ಇಲ್ಲ ಬತ್ತದು ಗಾಡಿ ಬಂದ ತುಂಬಂದು ಬತ್ತು ಮುನ್ ಗೊಬ್ಬರಿಗೆ ಆಯ್ತು ಏರ್ಲೆಜ್ಜೇರು ದಾಲೆಜ್ಜಿ ಬಂಡದು ಏರುಲ್ಲೇರು ನಿಕ್ ಗೊಬ್ಬರು ಏರ್ನೊಟ್ಟು ಗೊಬ್ಬ ಅವಳು ಏರ್ನೊಟ್ಟು ಹಾಲು ಬರ್ತಲ್ಲ ಏರಾಲು ನಿನ್ನ ಫ್ರೆಂಡಾ ಏರ್ ಫ್ರೆಂಡ್ ಗೊತ್ತು ಚೆಂಕ್ ఆయన కూలి తూలే ఈత మళ్ళా మొల్లత కూలి ఆయన అత వలత కూలి అత ಬಾಯ್ ಬಾಯ್ ಎಲ್ಲ ತಿಕ್ಕುವೆ ಬಾಯ್ ಹಾಯ್ ಗೈಸ್ ಮೀಂದ ಒಂಜಿ ಪುಳಿ ಮುಂಚೆ ಆಂಡ್
ನಿಕುಲ ಮಂತದ್ದು ಎಂಕ್ಲಿಗೆ ಒಂಜಿ ಕಮೆಂಟ್ ಪಾಡ್ಲೆ ಎಂಚ ಆತನ ಪಂಡದ ಕಮೆಂಟ್ ಪಾಡ್ಲೆ ಮದ ಪೊಡ್ಚಿ ಕೋರಿದ ಸುಖಗ್ಲಾತೆ ಕೆಲವು ಮಂತದ ರೆಡ್ಡೆ ಆತಂಡು ಸುಖ ಮಾತ ಮಸ್ತ್ ಖುಷಿ ಆಂಡ್ ಒಂಜೊಂಜಿ ನಾಲ್ಕು ಕಮೆಂಟ್ ಬಂದಾಗೆಲ್ಲ ಮಸ್ತ್ ಖುಷಿ ಆಪುಂಡು ಎಂಕ್ಲಿಗೆ ಆ ತೂಪೆರ ತಾಪಂಡದು ನನ್ನೆಲ್ಲ ಒಂಚೂರು ವೀಡಿಯೋನ ತೂಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂಚೆನೆ ಏರೆಗಂಡ್ಲ ಇತ್ತನ ಎಂಕಲ್ಲ ವೀಡಿಯೋನ ಕಡುಪುರ್ಲೆ ಜಾಸ್ತಿ ಪಾತೆರ ಎಂಕ್ ಯೂಟ್ಯೂಬ್ ಮಂತದ್ದು ಗೊತ್ತುಜಿ ಪಾತೆರ್ದು ಮಾತ ಅಂಚ ಅದೆಲ್ಲ ನಾನು ಪಾತೆರೊಂದು ಉಲ್ಲೆ ನೆಕ್ಸ್ಟ್ ನಾನು ದಿನವಲ್ಲ ಒಂಜೊಂಜಿ ಡೈಲಿ ವ್ಲಾಗ್ ಪಾಡುವೆ ಓಕೆ ಎಂಕಲ್ಲ ಹೋಮ್ ಟೂರ್ ವರ ನಿಕ್ಲಿ ತೋಚ್ಪವೆ ಎಂಕಲ್ಲ ಇಲ್ಲಿ ಎಂಚುಂಡು ಪಂಡದು ಅಲ್ಲೇ ನೀಡು ಗೊಬ್ಬರ ಬತ್ತೆ ಅದೇ ಉಲಾಯಿ ಎಲ್ಲೇ ಮನ್ಪುಗ ಕೇಸಿ ಎಲ್ಲ ಎಂಕುಲು ಹೋಮ್ ಟೂರ್ ಮನ್ಪ ಎಂಕಲ್ ಇಲ್ಲಿ ಎಂಚುಂಡು ಬತ್ತದು ಒಲ್ಪ ಉಂಡು ದಾದ ಪಂಡದು ಎಂಕು ತೋಚ್ಪವೆ ಸಂಜೆ ಏವಿ ಅವೇ ಅವೇ ಆಯ್ಗ ತುಳು ಬರ್ಪುಜಿ ಯಾಕೆ ಪಾತಿರ್ದು ಅವೇ ಅವ ಮಾತಾಡಲ್ಲ ಅವೇ ಕಲ್ಪ ಒಂದಿಲ್ಲ ಈಗ ಪಾತಿರ್ವಿ ಸಾಧಾರಣ ಅಂಚೆನೆ ಗಾಯಸು ಇನ್ನಿತ ವ್ಲಾಗ್ ಇಡೀಗೆ ಎಂಡ್ ಮಂತಂದಿಲ್ಲ ಮಾತೆಲ್ಲ ಸಪೋರ್ಟ್ ಮಂತೆ ನಿಕ್ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲಿಗೆ ಅಂಚೆನೆ ನನಗುಲ್ಲ ತೂಂದು ಪ್ಲೇ ಬಾಯ್.